ಸಾರ್ಲಾಂಡ್ ಯಾವ ಬಂದಂಪ ಆಜಿ ಡಡ್ಡೆ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೇನು ಚಲರು ಮಸ್ತಿ ನಾನು ಲಾಗ್ ಮನ್ಪಂದು ಎರಡು ಮೂಜಿ ದಿನ ಅಂಡ್ ನಾಲ ಕಂಟೆಂಟ್ ಇಜ್ಜಂತದೆ ಲಾಗ್ ಮನ್ಪರ್ ಹೋಗ್ತಿದ್ದೆ ಪಂಡಿತ್ ಇಲ್ಲಡೇ ಉಳ್ಳೆ. ಕಾಲೇಜೆಲ್ಲ ಸ್ಟಾರ್ಟ್ ಆಗ್ತಿತ್ತು. ಕಾಲೇಜ್ ಬರ್ಪಿ ತಿಂಗಳದುಂಡು ಗೊತ್ತಿಜ್ಜಿದ್ದೀರ. ಬರ್ಪಿ ತಿಂಗಳ ಡೌಟು ದಸರಾ ಪೂರ ಉಂಟು ಅದನ್ನು ಗೊತ್ತಿಜ್ಜಿ ಅಂಚದಿ ತಿಲ್ಲಡಿಲ್ಲ ಓಡ್ಲ ಬೋಪಿಜಿ ಪೋಪಂ ಪೂರ ಕಮ್ಮಿ ಓಂದನೆ ಅಂಡು ಓಡ್ಲ ಬೋತಿಜ್ಜಿ ನನ್ನ ಅಂಚದು ಬುಕ್ಕ ಲಾಗ್ ಮನ್ಪರ್ಲಾತಿಜ್ಜಿ ಅಂಜಿತ್ತೆ ಕಾಂಡೆಲ್ಲ ಒಂಜು ಲಾಗ್ ಮನ್ಪುಗಂದು ಅಂಚಿತ್ತೆ ಫಸ್ಟ್ಗೆ ಚಾ ಪರಂದುಲೇನೆ ಕಾಡ್ಲಾಕದೆ ಫಸ್ಟ್ ಲಾಕದು ಗುಂಟಾದಿದೆ ಬಟ್ ದೊಂಬು ಎಡ್ಡೆ ಕಾಯ್ದಿರಿ ಮೂಚಿದಿನ ಎಡ್ಡೆ ದೊಂಬು ಕಾಯ್ದು ಮಂದಿರ್ ಪುರ ಅರ್ಧ ಬಾರ್ದು ಬತ್ತೆ ಅಂಚದಿ ಚಾ ಪುರ ಪರ್ದೆ ನಾನು ಪೇನ್ ಸ್ಟಾರ್ಟ್ ಮನ್ಪುಗ ಅಂದೆ ನಾನು ಚೌತಿ ಪರ್ಬಲ ಬರ್ತೇನೆ ಈ ಬರ್ತೆ ನೆಕ್ಸ್ಟ್ ಬರ್ಪಿಯವರ ಅವಳ ಚೌತಿ ಇಲ್ಲ ಅಂದು ಬರ್ತೇನೆ ಬೇಗ ಬೇಗ ಬರ್ಬೇಕು ಈ ಸಲ ನಮ್ಮ ಅಂಚದೆ ಚಾ ಪರಂಡು ಫಸ್ಟೇ ಅದ ಉಪ್ಪಿಟ್ಟು ಉಪ್ಮಾ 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 ಒಂದೊಂದು ಉಪ್ಮಾ ಸಜ್ಜಿಗೆ ದಾಲ್ಮಿಜ್ಜಿ ಕಾಡೆ ಇನ್ನು ಸಜ್ಜಿಗೆ ಮಂತಂದಿಲ್ಲರೆ ಏರೆಗಳು ಇಷ್ಟ ನೀನು ಅಡ್ಡೆ ಮನವೇ ಆಡೆ ಇನಿ ಅಮ್ಮಗೆ ಈಸಿಡ ಓಡುತ್ತೆ ಬೇರೆ ತಿರ್ಗಾರುಂಡು ಐಕಿತ್ತು ಬೇಗನೆ ಸಜ್ಜಿಗೆ ಮಂತಂದಿಲ್ಲರೆ ಕಂತ ಅದಿಷ್ಟ ಐತಿ ಸಜ್ಜಿಗೆ ತಾರೆ ತಾರೆ ಕೊದಿಯೋಡ ಓಹೋ ತಾರೆ ಚೂರು ಬೆಯ್ಯ നീ എന്തടാ തെങ്ങി പോലെ കഴിക്കുന്നത് മമ്മി വേണ്ടടി. ಅಜ್ಜಪ್ಪು ಕೊಂಚ ಕಡರ ಪಾಡ್ಗಂದಾಗ ಕೊತ್ತಂಬರಿ ಇದ್ದೇನೆ ಪೋತುದಿತ್ತು ನನ್ನ ಚಿತ್ತೆ ಪೋತು ಅಂದರೆ ತೀರಾ ಕಡೇರ ಪಾಡ್ಗ ಕಡ್ಲೆ ಅಂಜಿ ಕಸಿ ಮಂತು ಬಿಡ್ಕಲ್ಲ ಕಡ್ಲೆ ಕಸಿ ಕೊಂಚ ಟೊಮೆಟೊ ಸಾರು ಮಂತು ಬಿಟ್ಪಂಡೆ ಪಂಡ ಆಯ್ತು ಅಮ್ಮ ಪಿದೈಪೋತೀರಿ ಅಮ್ಮ ಇತ್ತರಂತೆ ಪೋಡಿಗೆಣಿತೆ ಪಂಡ ಆರೆ ಮಂತಿಪ್ಪೇರು ಅಡಿಗೆ ಪಂಡ ಗಂಜಿ ಅಂದು ಇದು ಬಿಡ್ಪೆ ಕಾಂಡೆ ಅಪ್ಪಲ್ಲ ಕಜಿಪ ಅಮ್ಮ ಮನ್ಪೇರಿ ಇತ್ತೆ ಇನಿ ಅಮ್ಮ ಪಿದೈಪೋತೀರ ಅಂಚದ ಹೆಂಗೆ ಅಂಚದು ಕೋಡೆ ಪುರ ಮೀನು ತಿಂಡ ಅಂಚೊಂದು ಕಡ್ಲೆ ಇತ್ತು ಅಂತ ಕಡ್ಲೆ ಗಜ್ಜಿ ಮಾಡ್ಬಂದು ಚೂರು ಗಸಿ ಮಣ್ಪೋಗ ಅಂದ್ರೆ ಇತ್ತೆ ಕುಕ್ಕರ್ ಇತ್ತೆ ಕಡ್ಲೆ ನೀರು ಪಾಡು ನೆನಪಿಜ್ಜಿ ಕೋಡೆ ರಾತ್ರಿ ಇತ್ತೆ ಅನ್ ಕಾಳು ಕಾಂಡೆ ಪಣ್ಣ ಮುಂಜಿ ಒರಂಬರ ಅನ್ನಾಗ ನೀರಿಗೆ ಪಾಡ್ದಿಲ್ಲ ಅವಳು ಬೆಚ್ಚ ನೀರು ಪಾಡಿ ಕುಕ್ಕರ್ ಎನ್ಮ ವಿಜಿಲ್ತಿತ್ತೆ ಇದು ತೂಕ ಬೇಯ್ತಾನೆ ಅದು ಉಪ್ಪು ಮಾಡ್ರೆ ಮರತೆ ಹೋತು ನಿಂಗೆ ಅವೇ ನೆನಪಿಚ್ಚಿತ್ತೆ ಚಪ್ಪೆ ಹಾಕೊಂಡು ಅವೇ ಪ್ರಾಬ್ಲಮ್ ತುಪ್ಪ ಪಾಕದಿದ್ದು ಹೋಯ್ತು ಕಡಲೆಬೇಳೆ ಉಪ್ಪು ಪಾಡ್ರೆ ನೆನಪಿಚ್ಚೆ ಜಿತ್ತೆ ಉಪ್ಪು ಪಾಡ್ದು ಒಂಚೂರು ನೀರು ಪಾಕ್ ಕೊದಿಪಾವೆ ಬುಕ್ಕರೆ ಉಪ್ಪು ಪಾಡ್ಗ ಮಸಾಲೆ ನೆಟ್ಟು ಫ್ರೈ ಮಾಡ್ದು ಚೂರು ಉಪ್ಪು ಇಪ್ಪೊಡೆ ಕಡಲೆಗೆ ಅದಕ್ಕೋಸ್ಕರ ಇಪ್ಪಾಡದು ಜಿಪ್ಪಾಡ ಪಾಡ mie berapa so dapat kasih pada nih ಅಂಚೆನೆ ಮೀನ್ದೆ ತೊಂಡ ಬಂಗುಡೆದೆ ತೊಂದಿತ್ತು ಇದು ಒಂಚೂರು ಫ್ರೈ
ಅಂಡ್ ಅಂಚನೆ ಮೀನು ಮುರ್ದಾಂಡು ಮೀನಿಗೆ ಮಸಾಲ ಚಿನ್ನು ಮಣ್ಪೋಲು ದಾಯಪಂಡ ಇಂಕಿ ತಂಜಿ ಟೊಮೆಟೊ ಸಾರು ಮಣ್ಪೇರುಂಡು ಐಕೋಸ್ಕರ ಏನು ನಲ್ಲ ಫ್ರೆಶ್ ಅಪ್ಪೇ ಆದಾತಿಚ್ಚಿ ಅವಳ ತರಕ್ಕೆ ಮೀಯರೆ എനിക്ക് ಬೇಳೆನೇ ಒಂದಿಚ್ಚು ಬೇಗ ಆವಟ್ಟು 1 ಗಂಟೆಲಿ ಸಾರಿ ರೆಡಿ ಮಂದಾಂಡೆ ಬಾಣಾಳೆ ದೀತೆ ಬೆಚ್ಚಾಗಿ ಎಣ್ಣೆ ಬಾರ್ದು ಅಂತೂ ಸದ್ಯ ಅವು ಕೊದ್ಯೋಡು ನಾನು ಎಟ್ಟಕ್ಕೆ ಕೊದ್ದಿದಂತ ನೀರು ಪೂರ ಆಚೋಡು ಕಾಂಡು ಎಂಕಂತ ಸಾಕಾದ ಪೋಂಡು ಕಾಂಡೆ ಸುರು ಮಂದೆ ಇತ್ತೆ ಉಂಟ ಆಚೆ ನಾನು ಮೀದು ಒಂಚೂರು ಅರ್ಧೆರ ಪೂರ ಉಂಡು ಅಂಚಿದ ಮೀದು ಪೂರ ಬರ್ಪೆನ ನಾನು ತುಕ ಸಾರ್ಲಾಂಡು ಯಾವ ಬಂದಂಪ ಆಜಿ ಡೆಡ್ಡೆ ಅಂತೂ ಯಪ್ಪ ಸಾಕಾದ ಪೋಂಡು ಪೂರ ಅರ್ಧದ ಪೂರ ಪಾರ್ದು ಬತ್ತೆ ಜನ ಮೀದು ಪೂರ ಅಣ್ಣ ನಾವು ಒಣಸ್ ಮನ್ಪರ 1 ಗಂಟೆ ಆಡು 1 ಗಂಟೆ ಆತಿಜೆ ಇದು ಬೇಗ ಆತಿಜೆ guys, ilagu dan dibutuhin klik di video. Please subscribe, like, share, bye.